ಕಂಬಳಕ್ಕೆ ಬರ್ತದ ತುಲೆ ಭವ್ಯನಕ್ಕಲು ತಿಕ್ಕದೇನು ತುಲೆ ಒಂದಲ್ಲ ಅಂಬಲ್ಲ ಸೇಮ್ ಉಲ್ಲ ಡ್ರೆಸ್ ತುಲೆ ಎನ್ನ ಯೂಟ್ಯೂಬ್ ತುಪ್ಪಲಿಗೆ ಅಂಚ ಬರ್ತದೆ ಅಂತ ಪಾತಿರೊಂದು ಕೂಗ್ತಾ ಉಂಟು ತುಲೆ ಒಂದು ಮೂಜಿ ಕಾಲು ಇತ್ತೆಂಕಲು ಎಂಕ್ಲೇನ ಮನಸ್ಸು ಅಂಟೋದಿಲ್ಲ ಮನಸ್ಸತ್ತೊಂದುಲ ಬಿರಿಯಾನಿ. ಹಾಯ್ ಗಾಯ್ಸ್, ವೆಲ್ಕಮ್ ಬ್ಯಾಕ್ ಟು ಮೈ ಯೂಟ್ಯೂಬ್ ಚಾನಲ್. ಮಾತೆಲ್ಲ ಎಂಚೊಲ್ಲಾರು ಇನಿ ಪುತ್ತೂರ್ದ ಕಂಬಳ ಅಂಚದು ಪೋಸ್ಟ್ ಪಾಡ್ದಿತ್ತೆ ಮಾತೆಲ್ಲ ಬಲೆ ಪಂಡದು ದಾಯ ಪೋಸ್ಟ್ ಪಾಡ್ದು ಪಂಡ ಏರ ಅನಿಕೆ ಏಂದಿತ್ತೇರಂಡ ಪುತ್ತೂರ್ದ ಕಂಬಳ ಏಪ ಪಂಡದು ಅಂಚದು ಅಕ್ಲೆ ಗೊತ್ತಾವಡು ಕೆಲವ್ರು ಗೊತ್ತಿಪ್ಪುಚ್ಚತ ಅಂಚದು ಪೋಸ್ಟ್ ಪಾಡ್ದಿತ್ತೆ. ವೀಡಿಯೋ ಡ್ಯಾನ್ ಕಂಬಳಗ್ ಬಲೆಯಿಂದಲೇ ಇತ್ತಂಡ ವೀಡಿಯೋ ಅಪ್ಲೋಡ್ ಮನ್ಪನಾಗ ಕಂಬಳ ಮಾತ ಮುಗಿದಿಪ್ಪು ಅಂಚದು ಪೋಸ್ಟ್ ಪಾಡ್ನೆ ಅಂಡಲ ವೀಡಿಯೋ ಎಲ್ಲ ಎತ್ತೊಂದಿಲ್ಲ ಬಲೆ ನಿಕ್ಲು ಮಾತೆಲ್ಲ ಬಂಡ ಏನಿತ್ತೆ ಪಿದರ್ದು ಉಂತದೆ ರಿಕ್ಷಾ ಬರಿಯರಿಗೆ ಕಾತೊಂದುಲ್ಲೆ ರಿಕ್ಷಾ ಬತ್ತನ ತಕ್ಷಣ ಪೋಪುನ್ಯಾನ ಪೋಪುನ ದೂರ ಪಂಡ ಗಂಟೆ ತಂಡ 11 ಗಂಟೆಯಿಂದ ನಾಂಡ 11 ಗಂಟೆಗೆ ಬಲ್ದಾಯಿ ಪೋಂದುಲ್ಲ ಅಲ್ಲಿ ಮಾರೆ ಬಲೆನ ಕಂಬಳ ಎರು ಕಿಡಪೆರೆಂದೇನು ನುಡಿಚಿ ಪಂಡ ಏನು ಅಂಗಡಿಗೆ ಬೇಲೆಗೆ ಪೋಂದುಲ್ಲೆ ನಮ್ಮ ಅಂಗಡಿಡೆ ಉಂತೆರೆಗ್ ಕಂಬಳಕ್ಕೆ ಬರ್ತದ ತುಲೆ ಭವ್ಯನಕ್ಕಲು ತಿಕ್ಕದೇನು ಅಂದು ಗೈಸ್ ದೀಪ್ತಿಲ ಉಲ್ಲಾಲ ಕಂಬಳಡ್ ಎರುತು ಒಂದಿಲ್ಲ ಕೂಗ್ತಾ ಉಂಟು ತುಲೆ ಒಂದಲ್ಲ ಅಂಬಲ್ಲ ಸೇಮ್ ಉಲ್ಲ ಡ್ರೆಸ್ ತುಲೆ ನಿನ್ನ ಮನೆಗೆ ಯಾಕೆ ನೀನೇ ಇರುವಾಗ ಎಂತ ಇಲ್ಲ ಕೇಳು ಅವಳ ಹತ್ರ. ನಿನ್ನ ಮನೇಲಿ ಎಂತ ಇಲ್ಲ ಹೇಳು. ಅವಳ ಮನೇಲಿ ಎಲ್ಲ ಎರಡೆರಡು ಉಂಟು, ಎರಡೆರಡಲ್ಲ ತುಂಬ ಉಂಟು. ಇಗ್ಲಿತ್ತೆ ಕಂಬಳಾಡು ಅದು ಜನಜ್ಜಿಯರು ದೊಂಬು ದೊಂಬುಲ ಉಂಟು ಚಳಿಲ ಉಂಟು ಅಂತೇಳಿ ಚಳಿ ಉಂಡಿಯಾ ದೊಂಬುಯಾ ದೊಂಬುಂಡು ಭಯಂಕರ ತುಲಿ ನಮ್ಮ ಈತಿ ಜನ ಬರ್ತದ ಒಂದೇನಾದ್ರು ಕೊಡ್ತಾಳೆ ಅದು ಸರಿ ಅಂದು ದಾಲದ ಎತ್ತುಕೊಂಡು ನಿಜ ಅಲ್ಲ ದೀಪ್ತಿ ಕೊಡ್ಬೇಕಾದತ್ ನಮಗೆ ನನ್ನ ದೊಡ್ಡ ಕೋಟ್ಯಾಧಿಪತಿ ಯಾರ ದೀಪ್ತಿ ಅಲ್ಲ ದೀಪ್ತಿ ತೆಗೆದು ಕೊಡ್ಬೇಕು. ಅವಳ ಅಪ್ಪನಿಗೆ 2 ಅಟ್ಟಿ ಮನೆ ಉಂಟು ಗಾಯ್ಸ್, ಅಡಿಕೆ ಉಂಟು ಗಾಯ್ಸ್, ಅಡಿಕೆ ತೋಟ ಉಂಟು ಗಾಯ್ಸ್, ಅಡಿಕೆಗೆ ಚಿನ್ನದ ಅಪ್ಪನಿಗೆ ಅಂಗಡಿ ಇಲ್ವಾ, ಅಣ್ಣ ದುಡಿತಾರೆ, ಇಬ್ರು ಅಣ್ಣ ದುಡಿತಾಳೆ. ನಾನೇನು ಮಾಡಲಿ ಸೆಲ್ಫ್ ಜಾಬ್. ಹೌದೌದು ಉಂಡೆ ಆದ್ರೂ ನಮ್ಮ ಹತ್ರ ಇಲ್ಲ. ಅವಳ ದೊಡ್ಡ ದೊಡ್ಡ ನೋಟೆ ಅವರ ನಾ ಕನ್ನಡದಲ್ಲಿ ಅವರ ಐನದೇ ಅಡಿಕೆನೆ ಇಪ್ಪುನೆ ಓಲ್ ನಾಡಿಂದಲ ಅಡಿಕೆನೆ ಅಲೇ ಬುಡಿಯರು ತುಲೆ ಬೇಗ ಬೇಗ ಬಿಡೊಂದಿಲ್ಲ ಇದು ಬೆಸ್ಟ್ ಫ್ರೆಂಡ್ ಕೇಳ್ತಾನೆ ಅಂಗಡಿಗೆ ಬರ್ತೇನೆ ಬರ್ತದಿತ್ತೆ ಬಸ್ ಸ್ಟ್ಯಾಂಡ್ போய் ಹೋಟೆಲ್ போய் ಬನ್ನೊಂದಿಲ್ಲ ನಮ್ಮಡ ಪರ್ಮಿಷನ್ ಕೇಂದು ಅಮ್ಮ ಬುಡ್ನ ಮಾತ್ರ ನಮ್ಮ ನೀ ಎಂದು ಅಂದ್ಕೊಂಡ ಒಟ್ಟು ಕೇಳೋಡು ರಿಕ್ವೆಸ್ಟ್ ಮಾಡ್ತಿದ್ದ ಅಮ್ಮ ಬುಡಿಯರನ್ನ ಮಾತ್ರ ಬಿರಿಯಾನಿ ತಿನ್ನಲ್ಲ ಬರ್ತದೆ ಸ್ವಲ್ಪ ಓಪನ್ ಎಲ್ಲ ಅಡಿಗೆ ಬಾಯ್ ಬನ್ ಮಾರೀತಿ ಅಂಗಡಿ ಡುಲ್ಲ ಜ್ಯೂಸ್ ಚಾ ಪರಂದಿಲ್ಲ ಅಮ್ಮ ತಿಂಡಿ ತಿನ್ನೋದಿಲ್ಲ ಭವ್ಯನಕ್ಲಿ ಪೋಯಿರು
ಈಗ ಕತ್ತಲೆಗೆ ಮೀನು ತಿಕ್ಕುವೇರಿ ಏರ್ ಮಂದಿ ತಿಕ್ಕುವೇರಿ ಅಂತ ಗೊತ್ತೀಚಿ ತಿಕ್ಕ ನಕ್ಕಲ ಒಟ್ಟಿಗೆ ಹೋಗು ಫ್ರೆಂಡ್ಸ್ ನಕ್ಕಲ ಜನ್ಯ ಜನ್ಯ ಎನ್ನ ಯೂಟ್ಯೂಬ್ ತುಪ್ಪಲಿಗೆ ಅಂಚ ಬರ್ತದೆ ಎಂದ ಪಾತಿರೊಂದು ಎಡ್ಡಪ್ಪನ ಕರೆಕ್ಟ್ ಬಣ್ಣ ಪಾತಿರು ಇದು ಹೊರತು ಪಾತಿರಿ ಅಲ್ಲ ಅಮ್ಮ ಇದು ಬಣ್ಣತ ಸಬ್ಸ್ಕ್ರೈಬ್ ಅಂತದೆ ಪನ್ನ ಸಬ್ಸ್ಕ್ರೈಬ್ ಅಂತ ಅಂಕಿತ ಬಿರುವಾಜಿಗೆ ಒಕ್ಕನಿಗಿಲ್ಲ ಸಬ್ಸ್ಕ್ರೈಬ್ ಮಾಡ್ಲಿ ಅಂಕಿತ ನೀನು ಅಕ್ಕಲ ಬಲ್ತು ಬಲ್ಲ ಅಕ್ಕಲ ಬತ್ತಲ್ಲ ಇಂದ ಪಾತಿರು ಹಾಯ್ అలాగే నాచు ఇటు ఇంబల్ యూట్యూబ్ బత్తలు పన్నెక్కు కోపం అంత పోయాలి ఇటు పాతేరు ఇటు బలాన్ పండు పాతేరు పనుందులే సబ్స్క్రైబ్ లైక్ ఛానల్ సాల్న పుదర్ హర్షలన్ బొకెన్న పుదర్ జన్య వకాయ్ నికల్ దినాల అంకిత బిర్వాస్ ద యూట్యూబ్ ఛానల్ సబ్స్క్రైబ్ కామెంట్ షేర్ పూరే వకా ಅರ್ನ ಫ್ಯಾನ್ ಅಲ್ಲಿ ಬೇಗ ಥ್ಯಾಂಕ್ ಯು ಅಕಲ್ಲಾತಿ ಬೊಬ್ಬೆ ಮಾಡೋದಿಲ್ಲ ಈಗ ಅಪ್ಪ ಅಮ್ಮಡ ಎಂಕುಲ್ಲ ಯೂಟ್ಯೂಬ್ ಚಾನಲ್ ಅನ್ಪುಗ ಅಮ್ಮ ಅಂತ ಅಂಚ ಕೋಡ ಪನ ನಿತ್ತಿರಿಗೆ ಎಲ್ಲ ಯೂಟ್ಯೂಬ್ದಾರು ಬರ್ತೀರಿ ಅಂದು ನಮ್ಮಡ ಪನ ನಿತ್ತಿರಿಗೆ ಅಂಚ ಈತ ಬಲಿತೀರಿ ದಾಟ ಖುಷಿ ವಿಡಿಯೋ ಪಾತಿರ ಪ್ರಿಪೇರ್ ಆಗೋದಿಲ್ಲ ಪ್ರಿಪೇರ್ ಆದ ಬರ್ಪಲ್ಲಿಗೆ ಅಂಚೆ ವಿಡಿಯೋ ಪೂರ ಪಕ್ಕ ಪತ್ತನ ಅಲ್ಲಿಗೆ ಪಾತರ ಅಪ್ಪಜಿಗೆ ಅಲ್ಲಿತೆ ಜ್ಞಾನವಂತದಿಲ್ಲ ಅಲ್ಲ ಪಾಯರಿಗೂ ಹಾಯ್ ಪೂರೆಲ್ಲ ಅಂಕಿತ ವಿಡಿಯೋಸ್ ಚಾನೆಲ್ ಗೆ ಸಬ್ಸ್ಕ್ರೈಬ್ ಮಾಡ್ಲಿ ಬಲಾನ ಸಬ್ಸ್ಕ್ರೈಬ್ ಅಂತ ಹೆಲ್ಪ್ ಮಾಡಿ ಓಕೆ ಬಲಾನ ಚಾನೆಲ್ ಗೆ ಬಂದಿದೆ ಥ್ಯಾಂಕ್ ಯು ಆತನಿ ಪ್ರಿಪೇರ್ ಆದ ಆತೆ ಬೈ ಬೈ ಸಿ ಯು ಅಲ್ಲ ಪ್ರಿಪೇರ್ ಆದ ಪನ್ನೊಂದು ಒಂದು ಯೂಟ್ಯೂಬರ್ ಆಗಿದ್ದೀನಿ ನನ್ನ ಹತ್ರ ತುಂಬಾ ಸಬ್ಸ್ಕ್ರೈಬರ್ಸ್ ಇದ್ದಾರೆ ಆದ್ರೆ ನನ್ನ ಹತ್ರ ಜಾಸ್ತಿ ಪ್ಲೇ ಬಟನ್ ಇಲ್ಲ ಅದಕ್ಕೆ ನಾನು ತುಂಬಾ ಬೇಜಾರಾಗಿದ್ದೇನೆ ತುಂಬಾ ಬಂದೆಲ್ಲ ಹೋಗ್ತದೆ ನಾನೇ ಅಂಕಿತ ತುಂಬಾ ಚೆನ್ನಾಗಿ ಯೂಟ್ಯೂಬರ್ ಎಸ್ ನಾನೇ ಆಗಿನ ಕಾಲದ ಗೋಳಂತೂರು ಸುಳ್ಯ ಏಳನೇ ಕಾಲದ ಪಂಚತ್ತಾರು ಜಲಂಪಾಡಿ ಮೈಯಲ ಎಣ್ಣೆ ಕಾಲದ ಬ್ರಹ್ಮಾವರ ಅಂಗಾಡಿ ಚೆಟ್ಟಾಡಿ ಬಂಗಾರ ಗೋಬಿತಿನಿಯರು ಬರ್ತದ ಬಲ್ಲಾಕೊಳ್ಳಲು ನಮ್ಮೊಲ್ಲೇರು ಗೋಬಿ ಬರ್ತದ ಬಲ್ಲಗೆ ಗೋಬಿ ಆಗ್ತದೆ ಉರಿದು ತಿನ್ನು ಉರಿಪ ಬೆಚ್ಚಿದ್ದ ಹೌದು
ಗೋಳಿ ಸೋಡಾ ಬರ್ರ ಬರ್ತದ ಕುಲೆ ಒಂಜೆ ಕಲರ್ ಡ್ರೆಸ್ ಎಲ್ಲ ಒಂದು ರೇಂಬಲ್ వచ్చి పరందులాలు అక్కడ ఎల్లో కలర్ ನಮ್ಮ 2 ಜನತ್ತ ಬ್ಲೂ ಕಲರ್ ಸಂತಪುರ ತಿರ್ಗದ ಬರ್ತದ ಅಂಡ್ ಪನ ರಾಧವನ ಬಂಡ ಇತ್ತು ಬಂದಕ ಉದರ್ಪುರ ಒಂದು ಅಂಡ್ ಮುಕುಲನ ಹೋಗ್ತಾನೆ ಎಲ್ಲರಿಗೂ ಅಂದು ನಾನಾಲಕ್ಷ ಬರ್ತುಂಡು ನಮ್ಮ ಗಾಡಿಯ ಸಂತೆದ ಮಧ್ಯಾಹ್ನ ತಿಕ್ಕೊಂಡು ಮುನಿ ಟ್ರಾಫಿಕ್ ಉಂಡು ಅಂದು ಎಲ್ಲರಿಗೂ ಗೈಸ್ ನಾನೆಲ್ಲ ಅಂಗಡಿ ಗಂಟು ರೆಡ್ ಗಂಟ ಒಂದು ಬರ್ತದೆ ಅವು ಸೆಲ್ಫಿ ಉಂಡು ಅಂಚಾದ ಅವು ಉಲ್ಟ ತೊಂದು ಬಚ್ಚಿದ್ ಬೋದು ಕಾರ್ ಬೇನ ಒಂದು ನಾನೆಲ್ಲ ಏತ್ 4 ಗಂಟೆ ಮುಟ್ಟ 4-5 ಗಂಟೆ ಮುಟ್ಟ ಕುಲ್ಲ ನಿದ್ರೆದಾಲ ಬರೋದು ಇಚ್ಚಿ ಅಂಡ ಇದು ಕೈಕಾರ್ ಪುರ ಇತ್ತು ಬೇನ ಒಂದೊಂದು ಅವತ್ತಲ್ಲಿ ಕೂಡ 4-5 ಗಂಟೆಗೆ ಹೋದು ಜೆತ್ತದು ಕೂಡ ಬರೋಡಿಗೆ ಬೇಗಲಕ್ಕದು ಬಲ ನಾನು ಬೇರಮ್ಮ ಬೇಗಲಕ್ಕದು ಬರ್ಕ ಬುಕ್ಕ ಬೈಯಕ್ಕೆ ಹೋಗಿ ಆರೆಗ್ಲ ಕಾರ್ ಬೇನ ಒಂದೊಂದು ಅಂಡ್ ಎನ್ನ ತಾವು ಇಚ್ಛೆ ಒಂದು ಆರಿಗೆ ಅಭ್ಯಾಸ ಎಂಕ ಅಭ್ಯಾಸ ಇಚ್ಛೆ ಯಾನಿಂಚನೆ ಪಗೊರ ಈ ಕಂಬಳ ದಂಡ ಜಾತ್ರೆ ಅಂಚೆ ಬರೀ ಇತ್ತರ ಮಾತ್ರ ಬರ್ತದೆ ಉಂಟು ಅಂಚದು ದೇಪಾಂಡವರ ಬರ್ತದ ಅಂಚದು ಕಾರ್ ಬೇನ ಮಸ್ತ್ ಜನಲ ಇಂಕ್ ಜಾಸ್ತಿ ಕಾರ್ ಬೇನೆ ಪುರ ಇತ್ತು ಅಂತೂ ವೈಡ್ಲು ಜಾಸ್ತಿ 2 ಗಂಟೆ ಅಂತ ಅನ್ನೋದಿಲ್ಲ 2 ಗಂಟೆ ಅಂಡ್ಲೆ ಇದ್ರ ಅಷ್ಟು ಗೊತ್ತಿಲ್ಲ ಸ್ವಲ್ಪ ಇದು ದೂಲೆ ಗಾಯ್ಸ್ ಗಂಟೆ ಕರೆಕ್ಟ್ 3 ಗಂಟೆ ಅಂಡ್ ನಲ್ಲ ಜನ ಬರೋದು ನನ್ನ ಪೋಯಿಂದು ಅಮ್ಮನ ಗೊಬ್ಬೆ ಮಾಡೋದಿಲ್ಲ ಅಮ್ಮ ಕಿತ್ತಾಡೋದು 7 ಗಂಟೆ ಮುಟ್ಟ ಮೂಲೆ ಇಪ್ಪ ಪಂಡದು ನಿಖಿಗೆ ಅಂತಂದ್ರೆ 4 ತೂವಲಿದ್ರೆ ಕಾಡು ಮಧ್ಯಾಹ್ನ ಗೊಂಜಿ ಬಿರಿಯಾನಿ ತಿಂತು ನಮ್ಮ ಹತ್ರ ಪೋನೆ ಗಂಟೆ ತಾಂಡ್ತಿಲ್ಲ ಮೂಜಿ ಕಾಲ ಅಂಡ್ ಮೂಜಿ ಕಾಲು ಇತ್ತೆಂಕಲು ಎಂಕ್ಲೆನ ಮನಸ್ಸು ಅಂಟೋದಿಲ್ಲ ಮನಸ್ಸತ್ತೊಂದುಲ ಬಿರಿಯಾನಿ ಮನಸ್ಸು ಇಜ್ಜಿಗೆ ಅಂಚ ಬಿರಿಯಾನಿ ಬಿಡುತ್ತೆ ಜಾಪು ಅಂಡಲ್ಲ ತಿನ್ನೋದಿಲ್ಲ ಅಮ್ಮಲ ದಾಲ ತಿಂತು ಸೇರು ಅಮ್ಮ ಮಧ್ಯಾಹ್ನ ಒನಸ್ಲೆ ಅಂತಿದ್ದಾರೆ ಅಮ್ಮ ಮಧ್ಯಾಹ್ನ ಒನಸ್ಲೆ ಅಂತಿದ್ದೀರಿ ಖಾಲಿ ದೋಸೆ ತಿಂತೀರ ಅದು ಚಪ್ಪೆ ದೋಸೆ ಅದು ಇತ್ತೆ ನಿಂಗೆ ಉಂಟು ಮೂಜಿ ಕಾಲಿಗೆ ಗೊಲ್ಪುದಲ ಅಂಡದಮ್ಮ ಒಟ್ಟಿಗೆ ಗೊಲ್ಪುದಲ ಕತ್ತಲೆಗಿದ್ದಲ್ಲ ಒಟ್ಟಿಗೆ ತಿನ್ನೋದು ಅದೇ ತಿಂತ ಸೋಪುಂಡು ಒಂದು ತೂನಾಗ ಬಿರಿಯಾನಿ ಸೋಪುಂಡು ನಾವು ಗೊತ್ತಿದ್ದಿ ನಾನು ತೂವಾಡತ್ತೆ ಟೇಸ್ಟ್ ತಿಂತ ಇತ್ತೆ ಏರೊಂಜಿ ಗೋಬಿ ಕೊನತ್ ಪೊಡಿ ಏರ ಪಂಡ ಏರತ್ತು ನಮ್ಮಕ್ಕೆ ಗೋಬಿ ಕೊನತ್ ಪೊಡಿ ತಿನ್ನೊಂದು ನನ್ನ ತಿನ್ನೋಡ ಎಂಕಲ್ ನಲ್ಪೊಂಜಿ ಎಂದು ದಾದ ಜನರೇಟರ್ ಇದ್ದೀರ ಅಂಜ ಸೌಂಡ್ ಜೋರಿಡೆ ಗೇಗೆ ಬಂದುಂಡು ಗಂಟೆ ಎತ್ತಾನು ಗೊತ್ತುಂಡ ಮೂಜಿ ಮುಕ್ಕಾಲಾಂಡು ನಾನು ಏತಕ್ಕೆ ಹೋಗ್ಲೇ ಗೊತ್ತಿತ್ತು ನಾನೊಂದು ತಿನ್ಪುಣೆ ಎಂಕ್ಲು ಅಂಗಡಿ ಬಂದು ಮಂತೊಂದಿಲ್ಲ 8 ಗಂಟೆ ಬಂಡ 5 ಗಂಟೆ ಒಂದು 4:53 ಅಂಡ್ ಇತ್ತೆಂಕ್ಲು ಅಂಗಡಿ ಬಂದು ಮಂತೊಂದಿಲ್ಲ ಅಂಗಡಿ ಬಂದಂತಾರೆ ಜನ ಇಚ್ಚಿ ಕಾತೊಂದಿಲ್ಲ ಈಗ ರೀಚ್ ಆಯೆ ಗಂಟೆ ತಾಣ್ತುಲಿ ಆಜ್ ಗಂಟೆ ಅಂಡ್ ನನ್ನ ಜೆಪ್ಪುನು ಬಾಯ್ ಬಾಯ್ ಗುಡ್ ನೈಟ್ ಮಾತೆರೆಗೆ ಗುಡ್ ಮಾರ್ನಿಂಗ್ ಅಂಡ ಎಂಕ್ ಗುಡ್ ನೈಟ್ ಮೊರೆ ನೆಂಚಿ ಕ್ವಶನ್ ಕೇಂದಿತ್ತೆ ನಿಕ್ಲಡ್ಯಾನ ರಡ್ಡ್ ಕೈ ಉಂಡು ಆಂಡಲ ಚಪ್ಪಳೆ ಪಾಡ್ರ ಆಪುಜಿ ಪಂಡದ ಐಕ್ ದಾದ ಆನ್ಸರ್ ಅಂದು ಪನ್ಲೆ ಬಂದಿತ್ತೆ ಐಟ್ ಒಂಜಿ ಜನ ಆನ್ಸರ್ ಕೊಡ್ತೀರ ಏರ್ ಪಂಡ ಶ್ರೀ ಚಾಮುಂಡೇಶ್ವರಿ ಕ್ರಿಯೇಷನ್ ಪನ್ಪುನಾರ ಕ್ಲಾಕ್ ಅಂತ ಪಂಡದ ರಿಯಲ್ ಆನ್ಸರ್ ಕ್ಲಾಕ್ ಆಯ್ತಾ ದಯ ಪಂಡ ಐಕ್ ದಾದ ರಡ್ಡ್ ಮುಳ್ಳುಂಡು ಪಂಡದು
ಆನ್ಸರ್ ಕ್ಲಾಕ್ ಆಂಡ ಎನ್ನ ಲೆಕ್ಕಡ್ ಯಾನೇನಿದ್ದಿತ್ತೆ ಏರ್ಲ ಕ್ಲಾಕ್ಂದ ಆನ್ಸರ್ ಪಂಡಿಜಿಂದ ಅಂಗಿಂದ ಆನ್ಸರ್ ಅನ್ಪಕಂದ ಅದೇ ಪಂಡ ಅಂಗಿಗೆ ರಡ್ಡು ಕೈ ಉಂಡು ಆಂಡ ಚಪ್ಪಳ ಪಾಡ್ರ ಆಪುಜಿ ಅಂಗಿ ಪಂಡದ ಆನ್ಸರ್ ಪಂತೀರು ಏರ್ ಪಂಡ ತಾರನಾಥ್ ಪಿ ಪಂಡದ ಆರು ಆನ್ಸರ್ ಪಂತೀರು ಅಂಚ ಅದು ರಡ್ಜಂತ ಪುದರ್ಲ ಪನೊಂದುಲ್ಲೆ ಚಾಮುಂಡೇಶ್ವರಿಲ ಬೊಕ್ಕ ತಾರನಾಥ್ ಪೀಲ ಬೊಕ್ಕ ಅಂಗಿ ಪಂಡದು ಕೆಲವರು ಮತ್ತು ಪಂಡೀರು ಆಂಡಲ ಒರಿಯನ ಮಾತ್ರ ಪುದರ್ದ ತಂದೇನ ಅಂಚ ಅದು ಈ ಸಲತ ಕ್ವಶನ್ ಅದು ಪಂಡ ಆ ಕ್ವಶನ್ಗೆ ಏನೋಡೊಂದು ಗೊತ್ತಾಗೊಂದು ಜಿಂಕ್ ಮಸ್ತ್ ಕಣ್ಣುಂಡು ಅಂಡ ತೂಪುನ್ ರಡ್ಡೆ ಕಣ್ಣುಡು ದಾದ ಒಂದು ಅಂದು ಆನ್ಸರ್ ಪನ್ಲೆ ಮಸ್ತ್ ಕಣ್ಣುಂಡು ಅಂಡ ತೂಪುನು ರಡ್ಡೆ ಕಣ್ಣುಡು ದಾದ ಆನ್ಸರ್ ಪನ್ಲೆ ಇಯರ್ ಫಸ್ಟ್ ಒನ್ ಪರ್ತುಕ್ಕ ಬೊಕ್ಕ ಈ ವಿಡಿಯೋ ನಿಕ್ಲಿಗೆ ಇಷ್ಟ ಅಂಡ ಲೈಕ್ ಮನ್ಪಲೆ ಶೇರ್ ಮನ್ಪಲೆ ಕಮೆಂಟ್ ಮನ್ಪಲೆ ಅಂಚ ನೆಕ್ಸ್ಟ್ ವಿಡಿಯೋಗೋಸ್ಕರ ವೆಯ್ಟ್ ಮಂತೊಂದಿಪ್ಪಲೆ ಬಾಯ್ ಬಾಯ್.